ನಮಸ್ಕಾರ ಮಾತೆರೆಗ್ಲ ಸೊಲ್ಮೆಲು ಮಾತೆರೆಗ್ಲ ನಮ್ಮ ಈ ಚಾನಲ್ಗೆ ನಿಕ್ಲೇನು ಮಾತೆರೆಲ್ಲ ಮೋಕೆಡದಕ್ಕನುವ ಇನ್ನೊಂಜಿ ನಮ್ಮ ಮಶ್ರೂಮ್ ರೆಸಿಪಿ ಮನ್ಪುಗ ಮಶ್ರೂಮ್ ಕಬಾಬ್ ಪಂದ್ ಓಕೆ ಈ ಮಶ್ರೂಮ್ ಕಬಾಬ್ನು ಎಂಚ ಮನ್ಪುನು ಯಾನ್ ಎಂಚ ಮನ್ಪು ಪಂದ್ ನಿಕ್ಲೆಗ್ಲೇನಿ ತೋಚ್ಪವೆ ಬಲ್ಲೆ ಅಪ್ಪಂಡ ತೂಕ ಮೂಲ ಮೈತ ತುಲೆ ಒಂಜಿ ಪ್ಯಾಕೆಟ್ ಮಶ್ರೂಮ್ ಕನೆದ ಅಂದೆನ್ ನನ್ನ ಅಂದು ಮಂತೊನಗ ನೆಟ್ ಕ್ಲೀನ್ ಮನ್ಪೆರೆ ದಾಲೆಜ್ಜಿ ಯಾನೆಂದೇನು ದುಂಬೆಂಚ ಕ್ಲೀನ್ ಮಲ್ತೊಂದಿತ್ತೆ ಪಂಡ ನೆತ ಪೂರ ದೆತ್ತೊಂದಿತ್ತೆ ನೆನ್ ಪೂರ ಯಾನ್ ದುಂಬುಂಡತೆ ಇಂಚ ದೆತ್ತದು ಪೂರ ಇಂಚ ಕ್ಲೀನ್ ಮಲ್ತೈತೆ ಉಲಾಯ್ದ ಕಪ್ಪುದ ಪೂರ ದೆತ್ತೊಂತೆ ಬಟ್ ಅಂಚ ದೆಪ್ಪುಡು ಪಂದು ಇಜ್ಜಿಗೆ ಅಂಚ ಯಾನ್ ಇತ್ತೆತ್ತೆ ಅಂಚ ದೆಪ್ಪುಜಿ ಡೈರೆಕ್ಟ್ ಕಟ್ ಮಂತೆ ಪಾಡ್ನು ಇತ್ತೆ ನಮ್ಮ ಕಬಾಬತ ಮಲ್ಲ ಮಲ್ಲ ಪೀಸ್ ಬೋಡು ಐಕ್ಯಾನ್ ಇಂಚ ರಡ್ಡೆ ತುಂಡು ಮಲ್ತೊನ್ವೆ ಬಾರಿ ಈಸಿ ಒಂಜಿ ಕಬಾಬ್ ಮನ್ಪೊಲಿ ಅಂಚೆನೆ ಸೂಪರ್ ಆಪುಂಡು ಸೈಡ್ ಡಿಶ್ ಅದು ಯಾನಿತ್ತೆಂದರೆ ಒಂಜಿ 2 ಸಲ ದೆಕ್ಕೊಂದು ಕಂತೆ ಇಂಚ ನೀರು ಅರಿಯರೆ ದೀತೆ ದಯಪಂಡ ನೀರು ಅರಿಜಿಂಡ ನಮ್ಮ ಮಸಾಲೆ ಮಲ್ಪುನಗ ಅರೆಪು ನಮ್ಮ ನೀರು ಆಪುಂಡು ಐಕೈತೆ ನೀರು ಸರಿ ಅರಿಯೋಡು ಐಕಿಂಚ ದೀತೇನೆ ಇತ್ತೆ ನೀರು ಪೂರ ಎಡ್ಡೆ ಅರಿದಂಡು ನಾನು ಕೊಂಚ ಮಸಾಲೆ ರೆಡಿ ಮನ್ಪುಗ ಇತ್ತೆ ರುಚಿಗೆ ತಕ್ಕ ಮೂಲು ಉಪ್ಪು ಒಂಜಿ 1/4 ಸ್ಪೂನ್ ಮಂಜಾಲ್ ಖಾರಗೆ ತಕ್ಕ ಮುಂಚಿದೊಡಿ ಅನ್ ಮೂಲು ಒಂಜಿ 1/2 ಸ್ಪೂನ್ ದಾತು ಮುಂಚಿದೊಡಿ ಪಾಡೊಂದುಲ್ಲೆ ಒಂಜಿ ಅರ್ಧ ಚಮಚ ಗರಂ ಮಸಾಲ ಒಂಜಿ 1/4 ಚಮಚ ಪೆಪ್ಪರ್ ಪೌಡರ್ ಒಂಜಿ ಅರ್ಧ ಚಮಚ ವಿನಿಗರ್ ಲೆಮನ್ ಜ್ಯೂಸ್ಲ ಪಾಡೋಲಿ ಯಾನ್ ಏಪಲ ದಾದ ಮಲ್ಪೆ ಪಂಡ ಈ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಪೇಸ್ಟ್ ಮನ್ಪುನಾಗ ಐತೊಟ್ಟಿಗೆ ಒಂಜಿ ಚೂರು ಕೊತ್ತಂಬರಿ ಸೊಪ್ಪುಲು ಒಂಜಿ 2 ಕಾಯಿ ಮುಂಚಿನ ಪಾಡೋನುವೆ ಇನಿ ನಾವು ನಿಕ್ಲೆ ಗ್ರೈಂಡ್ ಮಲ್ಪುನ ಪೂರ ಮಲ್ಲ ಪ್ರೊಸೀಜರ್ ಬೊಡ್ಚಿ ಸಿಂಪಲ್ ಅದು ತೋಚ್ಪಾಗ ಪಂದ್ಯ ನಾವು ಪೂರ ದಾಲ ಮಂತಿಜಿ ಅಂಚ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟನ್ನು ಮಾತ್ರ ಪೇಸ್ಟ್ ಮಂತೊಂಡೆ ನಿಕಲು ಔಟ್ಸೈಡ್ ಕನಪುನಾಂಡ ಔಟ್ಸೈಡ್ ದಾಲ ಪಾಡೋಲಿ ಅತ್ತನ ನಿಕಲು ಇಲ್ಲಡ್ ಮಲ್ತಿನ ಇತ್ತಂಡ ಅವೇನೆ ಪಾಡೋಲಿ ಅತ್ತನ ಯಾನ್ ಪಂಡಿಲ ಕೈ ತೊಟ್ಟಿಗೆ ಒಂಜಿ ಕಾಯಿ ಮುಂಚಿಲ ಕೊತ್ತಂಬರಿ ಸೊಪ್ಪುಲ್ನ ಗ್ರೈಂಡ್ ಮಂತ್ ಪಾಡ್ನ ಸೂಪರ್ ಆಪುಂಡು ಒಂಜಿ ಅರ್ಧ ಚಮಚ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಚೂರು ಬೇಸೊಪ್ಪು ನಿಂಚ ಪುಡಿ ಮಂತ್ ಪಾಡೋಲ್ನೆ ಸೂಪರ್ ಆಪುಂಡು ಅಂಚೆನ ಒಂಜಿ ಅರ್ಧ ಚಮಚ ಜೀರಿಗೆಲ್ಲ ಪಾಡೋಲ್ನೆ ಫುಲ್ ಅವರ ಮಸಾಲೆನ ಮಿಕ್ಸ್ ಮಂತೊನ್ಲೆ ಇಂಚ ಉಪ್ಪು ಖಾರ ಪೂರ ಒಯ್ಪಾಡು ಪಂದ್ ಪಾಡೆರ್ ಉಂಡುಂದೆಕ್ ನನಲ ಬಟ್ ಒರ ಮಿಕ್ಸ್ ಮಂತೊನ್ಗ ಪಂದ್ ಇತ್ತೆ ನಂದೆಕ್ ಕಾರ್ನ್ಫ್ಲವರ್ ಅಂದೇನು 10 ನಾತು ಪಾಡೊನ್ಲೆ ಯಾನ್ ಮೂಲೊಂಜಿ 4 ಚಮಚದಾತು ಪಾಡೊಂದುಲ್ಲೆ ಇತ್ತೆ ಒಂಜಿ ಸ್ಪೂನ್ ದಾತು ಮೂಲು ರೈಸ್ ಫ್ಲವರ್ ಪಾಡುವೆ ಒಂದು ದಾಯ ಪಂಡ ಕ್ರಿಸ್ಪಿನೆಸ್ ಬರ್ರೆ ಇತ್ತೆ ಒರಾನೆ ನೀರು ಪಾಡೊಡ್ಚಿ ಇಂಚ ನೀರನ್ನು ತಲ್ತದು ಮಿಕ್ಸ್ ಮನ್ಪ್ಲೆ ಇಕ್ಲೆಗೆ ಎಡ್ಡೆ ಕಲ್ಲರ್ ತೋಜೊಡಾಂಡ ಕಲ್ಲರ್ಲ ಪಾಡೋಲಿ ಬಟ್ ಬೊಡ್ಚಿ ಪಂದ್ ಕಲ್ಲರ್ ತೂಲೆತ್ತೆ ಮಸಾಲ ಕರೆಕ್ಟ್ ಆತನ ಎಡ್ಡೆ ಕೋಟ ಆತುಂಡು ನಾನೆಂದಿನೊಂಜಿ 10 ನಿಮಿಷ ಮುಚ್ಚಿದೀಕ ಒಯ್ತೊನೊಡು ಎಡ್ಡೆ ಇತ್ತೆ 10 ನಿಮಿಷ ನಮ್ಮೊಂಜಿ ಬಣದದೀಕ ಸ್ಟವ್ಕು ಐತೆ 10 ನಿಮಿಷ ಆತುಂಡು ನನ್ನ ಫ್ರೈ ಮಲ್ಪೆರೆ ಮೂಲು ಎಣ್ಣೆ ಬೆಚ್ಚಾಯರ ದೀಕ ಒಂಜಿ ಬಣಲದೀಕ ಐಕೊಂತ ಎಣ್ಣೆ ಪಾಡ್ಗ ಇತ್ತೆ ಎಣ್ಣೆಲೆ ಎಡ್ಡೆ ಬೆಚ್ಚಾಂಡ್ ನಾನು ಅರೆಪ್ಪುನು ಒಂದು ಮಲ್ಪ ಅಂಚೆನೆ ಪಾಡ್ನ ಬಿಡ್ಚಿ ಅರೆಪ್ಪುನ ಇಂಚ ಮುರ್ಕದು ಐಕೆ ತಾಗದು ಒಂಜೊಂಜನೆ ಫ್ರೈ ಆಯರೆ ಪಾಡ್ಗ ಇಂದೇನು ಎಣ್ಣೆಡು ಬುಡ್ನಾಗ ಜಾಗ್ರತೆ ಅವಡು ದಯಪಂಡ ನೀರ್ದ ಅಂಶ ಜಾಸ್ತಿ ಇಪ್ಪುನತ್ತ
ಮಶ್ರೂಮ್ಡು ರಟ್ಟುಂಡು ತುಲೆ ಸೌಂಡ್ ತುಲೆ ತುಲೆ ರಟ್ಟೊಂದುಂಡು. ತುಲೆತ್ತೆ ನೀರು ಪಟ ಪಟ ಆಪುನ ಉಂತುಂಡು ಇಂದಿತ್ತೆ ಫ್ರೈ ಆಂಡ್ ಯಾವನಲ್ಲ ದೆತ್ತೊನ್ಗ ಏತಲ ಆಯ್ಕಡೆ ಕೋಟ್ ಆತುಂಡು ತುಲೆ. ಈ ಮಶ್ರೂಮ್ ಒಂತೆ ಐತ ಪಿದೈದ ಮೇಯ್ ಒಂತೆ ತೆತ್ತಿಲಕನೆ ನೈಸ ಪಿಜೀಟ್ ಅವು ಕೋಟ್ ಆಪುಜಿ ತುಲೆ ನಮ್ಮ ಸೋಕು ಕೋಟ್ ಆತುಂಡು ಅಂಚನೆ ಕ್ರಿಸ್ಪಿಲ್ ಆಪುಂಡು. ಬೊಕಲ ಒಂಜಿಚೂರು ಎಗ್ ವೈಟ್ಲ ಪಾಡೊಲಿ ನನ್ನ ದೆಪ್ಪುಗ ಯಾವು ಮಶ್ರೂಮ್ ಪಾಡಿ ಕೂಡಲೇ ಕೈಲಿ ಪಾಡೊಡ್ಚಿ ಅವು ಕಾರ್ನ್ಫ್ಲವರ್ ಅತ್ತ ಪೂರ ನಮ್ಮ ಸೌಟುಗು ಪತ್ತುಂಡು ಅಂಚೇನೆ ಒಂತೆ ಪೊತ್ತು ಬುಡ್ಲೆ ಬೊಕ್ಕ ಚೂರು ಚೂರೆ ತಿರ್ಗಾರೆ ಮೆಲ್ಲ ಮೆಲ್ಲ ತಿರ್ಗಾ ಒಂದು ಬರ್ತೇನೆ ನಾನು. ಓಕೆ ತೋಲೆ ನಮ್ಮ ಮಶ್ರೂಮ್ ಕಬಾಬ್ ರೆಡಿ ಆಂಡ್ ಓಕೆ ಮಶ್ರೂಮ್ ಕಬಾಬ್ ರೆಡಿ ಆಂಡ್ ಹೊರ ಟೇಸ್ಟ್ ಮಂತೋನ್ಗ ಕ್ರಿಸ್ಪಿಲ್ ಆತುಂಡು ಅಂಚನೆ ಮಸಾಲ ಪೂರ ಎಡ್ಡೆ ಒಯ್ತೊಂದುಂಡು ಇಜ್ಜಿನ ಮಶ್ರೂಮು ಚಪ್ಪೆ ಉಪ್ಪುಂಡು ಲೈಡ್ ಒಂದು ಒಂಚತ್ತು ಫುಲ್ಲು ಎಡ್ಡೆ ಒಯ್ತೊಂದುಂಡು ಅಂಚನೆ ಕ್ರಿಸ್ಪಿಲ್ ಆತುಂಡು ಐರ್ತ ಪೊಡಿಟ್ಟು ಕ್ರಿಸ್ಪಿ ಆತುಂಡು ಕಾರ್ನ್ಫ್ಲವರ್ಡು ನಾರ್ ನಾರ್ ಆತುಂಡು ಟೋಟಲಿ ಸೂಪರ್ ಆತುಂಡು ಸೂಪರ್ ಎಂಜಾಯ್. ಓಕೆ ಇನ್ನಿತ್ತ ಈ ಮಶ್ರೂಮ್ ಕಬಾಬು ಇಷ್ಟ ಆತನ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ. ಓಕೆ ನೆಕ್ಸ್ಟ್ ದ ವಿಡಿಯೋ ಸಿಕ್ಕಗ. ಓಕೆ ಬಾಯ್ ಬಾಯ್.